ಹಾಯ್ ಗೈಸ್, ಎಂಚೊಲ್ಲರು ಮಾತೆಲ್ಲ ಕುಲೇನಿ ಸಾಯಿ ಪ್ಯಾಲೇಸ್ ಬೈದ ಬ್ಯಾಟಿಂಗ್ ಬ್ರಾಂಡ್ ಇನಿ ತರಕಾರಿ ಗುರುವಾರದ ಅಂಚೆ ಶೋಕ್ ಇತ್ತು ಮನಸ್ಸು. ಯಾನು ಜೀರಾ ರೈಸ್ ತೆತ್ತೊಂಡೆ, ಬಕ್ಕ ಒಂದು ದಾಲ್ದ ತಡ್ಕ ತೆತ್ತೊಂಡೆ, ಬಕ್ಕ ಮೇರಮ್ಮ ದಾಲ್ ಒಂದು ಅದೆಂತ ದಾಲ್ ಕಿಚಡಿ ಅಲ್ಲ, ದಾಲ್ ಕಿಚಡಿ ತೆತ್ತೊಂಡಿರು. ಅಂಚ ಮುಲ್ತ ತರಕಾರಿ ವನಸಾಣಲ್ಲ ಭಾರಿ ಶೋಕ್ ಆಪುಂಡು. ಸಾಯಿ ಪ್ಯಾಲೇಸ್ ಸಿಟಿ ಸೆಂಟರ್ದ ಎಕ್ಸಾಕ್ಟ್ಲಿ ಆಪೋಸಿಟ್ ಉಪ್ಪುಂಡು. ಶೋಕ್ ಆಪುಂಡು. ಲಾಸ್ಟ್ ಟೈಮ್ ಎಂಕ್ಲು ಬತ್ತದಿತ್ತ ಅಂಚ ಕೋಡೆ ಎಂಕ್ಲು ಮಚ್ಲಿ ರೆಸ್ಟೋರೆಂಟ್ ಅಲ್ಲ, ಕೋಡೆ ಎಂಕ್ಲು ಮಚ್ಲಿ ರೆಸ್ಟೋರೆಂಟ್ ಹೋದಿತ್ತ ಕುಡಿಯಲ್ ಬೈಲ್ ತರ್ಕೊಂಡದ. ಟೋಟಲ್ ನಮ್ಮ ಕುಟ್ಲಾಡು ನಾಲ್ ಕಡೆ ಉಂಡು ಮಚ್ಲಿ ಸೂಪರ್ ಆಪುಂಡು. ಮೆರೆಗು ಖುಷಿ ಅಂದೆ ಅಂಚ ಎಂಕ್ಲು ಲಾಸ್ಟ್ ಟೈಮ್ ಇಡಿಗೆ ಬೈದಿನಿ. ಇನ್ನಿಲ್ಲ ಇದು 3ನೇ ವಿಸಿಟ್ ಅಲ್ಲ, ಒಂದು 3ನೇ ವಿಸಿಟ್ ಇಡೀವಿ. ಅಂಚ ವನಸ್ ಬ್ರಾಂಡ್ ಫಸ್ಟ್ ಕ್ಲಾಸ್ ಇತ್ತು.